ಹಾಯ್ ಪಲ್ನೆ, ಹಾಯ್ ಪಲ್ನೆ. ಊರ್ದಾಕ್ಲೆಗ್ ಜಾತ್ರೆ ತೂವೊಲಿ, ಪಿದೈ ಊರ್ದಾಕ್ಲೆಗ್ ಜಾತ್ರೆ ತೂಯೆರ್ ಇಜ್ಜತ. ಐಕೋಸ್ಕರ ಎಂಕಲಂಜಿ ಎಲ್ಯ ಪ್ರಯತ್ನ. ಕಾಸ್ಟ್ಲಿ ಆಯ್ತಾ? 10 ರೂಪಾಯಿಗೆ ಒಂಜೊಂಜೆ, 10 ರೂಪಾಯಿಗೆ. ತೋನಲ್ಲ. ಅಂದೇ ನೆತ್ತ ಅಂದು ಇಜ್ಜಿ, ಕಲ್ಲಿಜ್ಜಿ. ಕಲ್ಲಿಜ್ಜಿ, ಅವಲುಂಡು ಆಮೇಟ್ ಉಂಡು. ಕಲ್ಲು ಇದು. ನೆತ್ತನೆ ಬೇತೆ ಉಂಡೆ ಇಂಚಿತ್ನಾನೆ. ಬೇತೆ ಪೊಲ್ಲು ಕಲ್ಲು. Hi, welcome back to BK Krishan YouTube channel. ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲರ್ ಮಾತೆರ್ಲ? ಸೌಖ್ಯ ಪಂದೇನಿದೆ. ಇನಿ ಒಂಜಿ ಸ್ಪೆಷಲ್ ಪ್ಲೇಸ್, ಒಂಜಿ ಎಂಕಲ್ನ ಮಂಜನಾಡಿ, ಮಂಜನಾಡಿ ಪನ್ಪಿನ ಒಂಜಿ ಪ್ಲೇಸ್ ಪೋವೊಂದುಲ್ಲ. ಜಾತ್ರೆ ಅಲ್ಪ. ದುಂಬು ಮಾತ ಎಂಕಲ್ ಅವಲೇ ಇತ್ತ, ಪದೋಳಿ ಕಟ್ಟೆ ಪನ್ಪಿನ ಅಲ್ಪ. ಅಲ್ಪಡ್ದೊಂಜಿ 2-3 ಕಿಲೋಮೀಟ್ರ್ ಅಂತರಡ್ ಉಪ್ಪುನು ಮಂಜನಾಡಿ. ಅಲ್ಪ ಜಾತ್ರೆ, ಮಲರಾಯ ಬಂಡಿ ಉತ್ಸವ, ಬಾರಿ ಫೇಮಸ್ ಜಾತ್ರೆ ಅವಳು. ಅವುಲ ಅಂಚನೆ ನಮ್ಮ ಕೊರೋನಾದ ಬೊಕ್ಕ ಒಂಜಿ 2 ವರ್ಷ ಆಂಡ್ ಆವಂದೆ. ಅಂಚ ಈ ವರ್ಷ ಆವೊಂದುಂಡು ಕೂಡ. ಅಂಚ ಪೋವೊಂದುಲ್ಲ. ಅಲ್ಪ ನಮ್ಮ ಪಿಲಿ ಸುಸಾನ್ನಗಲ್ನ ಇಲ್ಲು ಪೂರ ಅಲ್ಪನೆ. ಎಂಕಲ್ನ ದುಂಬು ಅಜ್ಜಿ ಇಲ್ಲು ಅಲ್ಪ. ಲಾಸ್ಟ್ ಟೈಮ್ ಒಂಜಿ ಅಜ್ಜಿ ಇಲ್ಲಡೆ ಪೋಪಿನಿ ಪಂದೊಂಜಿ ಲಾಗ್ ಪಾಡ್ದಿತ್ತೆ. ಇಲ್ಲಡೆ ಪೋವೊಂದುಲ್ಲ, ಪ್ಲಸ್ ಜಾತ್ರೆದಡೆಗೆ ಪೋವೊಂದುಲ್ಲ. ಅಂಚ ಇತ್ತೆ ಪಿದಾಡೊಂದುಲ್ಲ ಫ್ಯಾಮಿಲಿ ಪೂರ. ಆಲ್ಮೋಸ್ಟ್ ಜಾತ್ರೆಗ್, ಸುಮಾರು ಜಾತ್ರೆಗೆ ಪೋಯ ಈ ಸರಿ. ಉಂದುಲ ಒಂಜಿ ಒಂಜಿ ಲಾಸ್ಟ್ದ ಜಾತ್ರೆ ಹಿಡ್ದು ಚೂರು ದುಂಬು ಜಾತ್ರೆ ದೇವನ ಕೊಂಡಾನದ ಜಾತ್ರೆ ಲಾಸ್ಟ್. ನಮ್ಮ ಐಕ್ ದುಂಬು ನಮ್ಮ ಮಂಜನಾಡಿದ ಜಾತ್ರೆ. ಅಂಚ ಅಡೆಗ್ ಪೋವೊಂದುಲ್ಲ. ದುಂಬಿಯಾನ ಅವಲೇ ಯಕ್ಷಗಾನಗ ಮಾತ ಪೋವೊಂದು ಇಪ್ಪುನಾಗ ಅವಲೇ ಜಾತ್ರೆಗೆ ಮಾತ ಪೋವೊಂದು ಮಾತ ಇತ್ತೆ ಎಂಕಲು. ಅಂಚ ಮಸ್ತ್ ಖುಷಿ ಆವೊಂದಿತ್ತುಂಡು. ಅಂಚನೆ ಎನ್ನ ಮಸ್ತ್ ಗುರ್ತದಕಲು ಮಾತ ಉಲ್ಲೆರಲ್ಪ, ಯಕ್ಷಗಾನದ ಜೋಕುಲು. ಅಂಚನೆ ಮಸ್ತ್ ಅಲ್ಪದ ನೇಬರ್ಸ್ ಮಾತ ಪೂರ ಗುರ್ತುಂಡು. ಅಂಚ ಅಡೆಗ್ ಪೋವೊಂದುಲ್ಲೆ. ಗೊತ್ತುಜಿ ಇನಿ ಏರ್ ಮಾತ ತಿಕ್ಕುವೆರಂದು, ಏತ್ ರಶ್ ಉಂಡು, ಎಂಚಿನ ದಾದಂದ್ ಗೊತ್ತುಜಿ. ಅಂಚ ಪೋವೊಂದುಲ್ಲ. ಅಂಚ ಬಂಡಿ ಒಯ್ಪುನೆಗ್ ದುಂಬು ರೀಚ್ ಆಯೆರೆ ಆಪುನ ತೂಕ. ನಮಕ್ ಬಂಡಿ ಒಯ್ಪುನ ಅಂಚಿನ ಒಂಜಿ ಸೀನ್ ನಿಕ್ಲೆಗ್ ತೋಜಾರೆ ಟ್ರೈ ಮಲ್ಪ. ಅಂಚ ಇತ್ತ ಪಿದಾಡ್ನು. ಮಾತ ರೆಡಿ ಆತೇರು, ಆಲ್ಮೋಸ್ಟ್ ಮಾತೆಲ್ಲ ರೆಡಿ ಆತೇರಲ್ಪ. ಓಕೆ, ಒರಿ ಒರಿ ಪಾತೆರ್ ಪಾಗ. ಹಾಯ್. ನಮ್ಮ ಮಿಸ್ಟರ್ ಡಿಎಸ್ಎಲ್ಆರ್ ಉಲ್ಲೆ ಮೂಲು. ರೆಡಿ ಆದ ಬತ್ತೆ ಜಾತ್ರೆಗೆ. ಕತ್ತಲೆ ಕತ್ತಲೆ ಅದನ್ನ ಪೂರಿಕುಲ್ಲೆ. ವೈಟ್ ಆ್ಯಂಡ್ ರೆಡ್. ಎಂಚಿನ ಬೇ ಕಾರ್ಡ್ ಮಾತ ದೀಯಂತು? ಬೋಲ್ತಿಗೆ ನಿಕ್ಕಿ. ಆ ಕಾರ್ಡ್, ಒಂಜಿ ಕಾರ್ಡ್ ತಪ್ಪಯಮೆ. ಒಂಜಿ ಕಾರ್ಡ್ ತಪ್ಪೈ. ಪೂರ್ವಿಕ್, ಪೂರ್ವಿಕ್ ಉಲ್ಲೆ ಮೂಲು. ಹಾಯ್ ಪಲ್ನೆ ಪೂರ್ವಿಕ್. ಪೂರ್ವಿಕ್, ಹಾಯ್ ಪಲ್ನೆ, ಹಾಯ್ ಪಲ್ನೆ. ಬಾರಿ ಜಾಲಿ ರೆಡಿ ಆತ್ತೆ ಪೂರ್ವಿಕ್, ಬಾರಿ ಸ್ಟೈಲ್ ಅದು ಅದಾ. ಓ ದೂರ ಅಂಚ ಮೂಲು ಮಾತ ಪಿದಾರ್ದ ರೆಡಿ ಆಗ್ತದೆ. ಬಾ, ಸುಂದರ ಕಲ್ಪ ರೆಡಿ ಆದಿಲ್ಲಿರು. ಧನು ಕೊಡ್ಡೆ ಮುರುಳ್ಳಿ ರೆಡಿ ಆತೆ. ದೂರನ್ನ ಬಿದಾಡ್ನಿ. ನಮ್ಮ ಜಾತ್ರೆಗೆ ಮಂಜಿನಾಡಿ. ಜಾತ್ರೆ. ಹಾ. ಒಂಜಿ ಜಾತ್ರೆ ಉಡುಪಿ ಜಾತ್ರೆ. ಜಾತ್ರೆ ಇತ್ತು, ನಾನೇ ಹೋಗಿನಿ ಕಾಲ್ ಎತ್ತೇರ್ನು. ಹೋಗಿನಿ. ಅಂಚ ನಮ್ಮ ಮಿಸ್ಟರ್ ಡಿ ಎಸ್ ಎಲ್ ರೆಡಿ ಅದ ಜಾತ್ರೆ ನನ್ನಗ ಅರೆಗೊಂಜಿ ಖುಷಿ. ಹ? ದಾದ, ದನೆ? ದಾಲೆ, ದಾಲೆ. ದಾದನ ಬಾಲ್ನೆ ಕಾಂಡೆ. ಮೂರ್ದ ಜಾತ್ರೆ ಅಂತ. ಪೂರಲ್ಲ ಊರೇ. ಅಂಚ ಮೂಲ ನಿರಂಜನ್ ಕುಲಾಲ್ ರೆಡಿ ಆತೇರು, ಬಾರಿ ಸ್ಟೈಲ್ ಅದು. ಹ? ಭಯಂಕರ ಸ್ಟೈಲ್ ಆತರ ಎಂಚ ಅಂದ ಕಾರ್ತಿಕ ಗಂಜಿ ಹ? ಕಾರ್ತಿಕ ಗಂಜಿ ಪೋದು ಈ ಸರಿ ಸೆಟ್ ಆವ. ಸುರು ಕಣ್ಣನ ತುಂಬೆ ತೂದೀತಿ. ಹ? ತುಂಬೆ ತೂದೀತಿ, ತೂದಿ ದುಪ್ಪಿ. ಇನ್ನಿತೇಟ ಸಾಧಾರಣ. ನಿತೇಟು ಪೂರ ಏನು? ರಿವೀಲ್ ಆಪುನ. ಪೂರ ರಿವೀಲ್ ಆಪುನ. ಮುರಂದೆ ಪಕ್ಕಡ ಕಡೆ ಏರ್ ಕೇಂದ್ರ. ಎಂಜಿನ್ ಅಂದೆ. ಅಭಿ ಒನ್ನೆ ಮರ್ಯಾದೆ ಹೋತು. ಅವು ಒಂಜಿ ಬೂದಿ ಮುಚ್ಚಿದ ಕೆಂಡದಂತೆ ಆಯನ ಒಂಜಿ ಸೀಕ್ರೆಟ್. ಪೊತ ಒಂದು ಎಂಕ್ಲು ಉರಿ ತಗೊಂಡುಪ್ಪ. ಮೊಲ ಸುಂದರಕ್ಕ ರೆಡಿ ಆತೇರಿ. ಆರ್ನ ದುಂಬದ ಊರಿಗೆ ಪೋಯಾರ ರೆಡಿ ಆತೇರಿ ಸುಂದರಕ್ಕ. ದುಂಬದ ಊರು. ದುಂಬದ ಊರು ಮಂಜನಹಡಿ. ಯಾರು ಬರ್ ಪೋದು ಬೊಗ್ಗನ ಇಲ್ಲ ತಾವು. ಬಟ್ ಅಂಚ ಅಂಚ ಮಾತ ಪೂರ ಪಿದಾಡೊಂದುಲ್ಲ. ಓ ದೂರಂಬ, ದೂರ ಬಿದ್ದಾಡ್ನಿ ಚಾಮಿಗ, ದೂರ ಚಾಮಿ. ಅವ್ವ ಚಪ್ಪಲ್. ಮಂಜನಾಡಿ. ಮಂಜನಾಡಿದ ಹಾಂ ಓಲುಂಡು ಕಣ ಪಾಡ್ದು ಬಲ ಪಾಡ್ದು ಬಲ ಬೇಗ ಚಪ್ಪಲ ಉಂಡು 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 ಹಾಂ ಸೂಪರ್ ಯಾ ಬಾರಿ ಲಾಯ್ಕೊಂಡು ಏರ್ ಕಾಣ್ತೀನಿ ಒಲ್ಪರ್ದು ಒಲ್ಪರ್ದು ಕಾಣ್ತೀನಿ ಹಾಂ ಒಲ್ಪ ಏತ್ಕೋರಿಯ ಮೂಜಿ ಮೂಜಿ ರೂಪಾಯ ಪಿಂಕ್ ಪಿಂಕ್ ಪನ್ಪುಜಿ ಅವು ಪನ್ಪುಜಿ ಪಿಂಕ್ ಪಿಂಕ್ ಅವು ಪಿಂಕ್ ಪಿಂಕ್ ಪನಂದು ಪೆಟ್ಟಮ್ಮ ದಾದಾ ಮೂಲಂಜಿ ಎಂಕ್ಲೆಗ್ ಸ್ಪೆಷಲ್ ಜನ ಬೈದೇರಿನಿ ನಮ್ಮ ಜಯೇಂದ್ರ ಬಾವಿ. ಅರೆ ಲೈಟ್ ವಾಡಕ ಇದು ಇಂಚ್ ಬಾರಿ ತಿರ್ತಲ್ಲಿ ತೋಜ್ ಕತ್ತಲೆ ಕತ್ತಲೆ ಬಲೆ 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 ಎಲ್ಲ ಎಲ್ಲ ಜಿನ ಅವ ಫುಲ್ ಲೈಟಿಂಗ್ಸ್ ಆಂಡಿತ್ತೆ ಅಂಚ ಎಂಗಲ್ನ ಬಾಯ ಬೈದೇರು ಬೇರೆ ಏರು ಗೊತ್ತುಂಡ ಗೊತ್ತುಂಡ ನಿಕ್ಲೆ ಗೊತ್ತುಂಡ ತೂಪಿನಕ್ಲೆ ಗೊತ್ತುಂಡ ಇದು ನಮ್ಮ ಮಲ್ಲಿಕತ್ತಿಗೆ ಅಣ್ಣೆ ಅದೇ ಗಡ್ಡಪುರದ ಇದು ಕೆ ಜಿ ಎಫ್ the next ಮೇರೆ ಸೆಲೆಕ್ಟ್ ಆಪೇರ ತೂಕ ಚಾಪ್ಟರ್ ತ್ರೀಗೆ ಮೇರೆ ಬಿಡ್ತೀನಿ ಗಡ್ಡ ಚೂರು ಉದ್ದ ಚೂರು ಉದ್ದ ಬರಿಯರ್ ಉಂಡು ನಾನಲ್ಲ ಇತ್ತ ಚೂರು ಗುದ್ದಿ ಆದಷ್ಟು ಬಟ್ ನೆಕ್ಸ್ಟ್ ಪಿಕ್ಚರ್ ಗ್ಯಾರಂಟಿ ಯಾರು ಸೆಲೆಕ್ಟ್ ಆಪೇರು ಸೆಲೆಕ್ಟ್ ಆಗಿ ನಮ್ಮ ಪಿಕ್ಚರ್ ದೆಪ್ಪಗ ಅದೇ ಓಕೆ ಅಂಚ ಮಾತ ಜಾತ್ರೆಗೆ ಅಂಚ ಮಾತ ಜಾತ್ರೆಗೆ ಎಂಕಲ್ ಪಿದಾಡ್ದ ನಿತ್ತೆ ಪೂರ ಇರಲ್ಲ ಅಂಚ ನನಲ ಒಂಜಿ ರಡ್ಡು ಜನ ಬರ್ರೆಲ್ಲೇರು ಮಾತ್ರ ಅವು ಏಪಲದ ಲೇಟ್ ಯಾಪಲ ಲೇಟ್ ಆಪನ ಅಂಚಿನ ತುಲೆ ಎಂಕಲ್ ಲಾಗ್ ಸ್ಟಾರ್ಟ್ ಅಂತ ದೀತ್ ಕೊಡ್ತಾ ಕೊಡ್ತಾಂಡು ನನಲ ಹಾಕಲಿ ಪೈಂಟ್ ಹಾಕೊಂದುಲ್ಲೇರು ಬೈಜಿ ಎತ್ತಿಜಿ ಫಸ್ಟ್ ಕೋಟ್ ಆಯ್ನಾತಿ ನನ್ನ ಕೆಲವು ಕೋಟಿಂಗ್ ಬಾಕಿ ಉಂಡು ಕೆಲವು ಕೋಟಿಂಗ್ ಬಾಕಿ ಉಂಡು ದಾದ ಅಲ್ಪನು ನಮ್ಮ ಕಾಪೋಡು ಆಪನು చాలా ಮಲ್ಪೇರ ಆಪಜಿ ಒರಿ ರೋದನೆ ಒರಿ ರೋದನ ಎಲ್ಲ ಗಂಡಸರ ರೋದನ ಅದು ಹೆಂಡತಿಯರು ರೆಡಿ ಆಗುದಿಲ್ಲ ಅಂತ ಹಾಗೆ ರೆಡಿ ಆದಿರಾ ಸಾಬಾಸ್ ಮಲ್ಲೆ ಕತ್ತಿಗೆ ಮೂಲ ರೆಡಿ ಆಗ್ತೀರಿ ಫುಲ್ ಜಿಗ್ಗಾತೀರಿಯೋ ಮಂಜಲ್ ನೇತ ಬಂಗಾರದ ಬಂಗಾರದ ಆಗ್ತದ ಬಂಗಾರದ ಸಾರಿಯಾ ಬಂಗಾರ ಚೂರು ಮಾತ್ರ ಚೇಂಜ್ ನೇತ 24 ಕ್ಯಾರೆಟ್ 22 ಕ್ಯಾರೆಟ್ 10 ಕ್ಯಾರೆಟ್ 10 ಕ್ಯಾರೆಟ್ ಅಂದೆ ಚೂರು ಕಲರ್ ಚೇಂಜ್ ಆತದೆ ಅಂಚ ತೂಕ ಇನ್ನು ಜಾತ್ರೆ ದಾಲ ಸ್ಪೆಷಲ್ ದೆತ್ತುವರ್ ಪೇರ ಮೇರು ತೂಕ ಅತ್ತಿಗೆ ಅಲ್ಲ ಮೇರೆ ಅಕ್ಷಯ ಅಡ್ ಬೆನ್ಪುನೇದ ಅಕ್ಷಯ ಪಾತ್ರೆ ಅಕ್ಷಯ ಪಾತ್ರೆ ಅಕ್ಷಯ ದಾಲ ದಿಂಜು ನೇಜ್ಜ ಅಕ್ಷಯ ಪಾತ್ರೆ ಕೋಪಿನಿ ಮಾತ್ರ ಲೆಕ್ಕಡ ಅಕ್ಷಯ ಪಾತ್ರೆ ದಿಂಜೋಡು ಎಂಕ್ಲೆಗ್ ಕೇನೆ ಕೇನೆ ದೆತ್ತುಕೊರಡು ನಿಕಲ್ ದೆತ್ಕೊರ್ಲೆ ಈ ಸಾರಿ ನೆಕ್ಸ್ಟ್ ಸರಿ ಎಂಕಲ್ ಎಂಜ ಯಾ ಪಲ ಎಂಕಲ್ ನಿಕ್ಲೆನ ನಿಕ್ಲೆನ ಊರ್ದ ಜಾತ್ರೆ ತ ನಿಜವಾದ ಓಹೋ ಅಂದ್ರೆ ನಿಕ ಊರ್ ಜಾತ್ರೆ ಎಂಗ್ಲ ಬದ್ದಾದ ತೋರ್ತಾರೆ ಓಲು ಸಂತಲಚ್ಚಿ ಸಂತಲಚ್ಚಿ ಅಂದ ತೋಕ ಇನಿ ಅಲ್ಪ ದಾದೆತ್ತೆಲ್ಲ ಎಕ್ಕಲೆ ದೆತ್ತೋರ್ಬ ಡೌಟ್ ಗೊತ್ತುಳ್ಳದ ಎಂಗಲ್ ದೆತ್ತು ಕೊರ್ಪ ದೆತ್ತು ಇರ್ ಪನ್ನೆ ಕಾಲ ಇನ್ನು ಎಂಗಲ್ ದೆತ್ತದ ಕೊರ್ಪ ಇರ್ ಎಂಜಿನ ಬೋರ್ಡ್ ಬಾಲ್ನೆ ಎಂಗಲ್ ಹಾಂ ತೋಕ ಏತ್ ಮಲ್ಲ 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 ರಡ್ ರಡ್ ಮಲ್ಲ ಯಾಲ್ಲೊಲ್ಲೆ ಮಾತೆರೆಗ್ಲ ದೆತ್ತೋರ್ಪು ಜಾನ್ ಏರೆಗಲ್ಲ ಒಂಜಿ ಪೂರ್ವಿಕನ ಬುಡ್ದು ಬೈ ಪೂರ್ವಿಕನ ಬುಡ್ದು ಬೈ ಅದೇನಿ ಇದೇ ದಯಗಿ ಈ ಬಚ್ಚಿ ಬುಡ್ದೋಕ ಬುದ್ದು ಬಕ ಬುದ್ಧ ಪಾಪ ನಿನ್ನ ಬುದ್ಧ ಪಾಪ ಕಾರ್ಡ್ ಒಪ್ಪೆಗೆ ಅಮ್ಮ ಬಾಪುಜೇರು ಈಲ ಕುಲ್ಲು ಈ ಬೊಚ್ಚಿ ನಾ ಬುದ್ಧ ಪಾಪ ಎಂಕಲ್ ನೀನನ್ನು ಬುದ್ಧ ಪಾಪಿನ ಎಂಕಲ್ ಬುದ್ಧ ಪಾಪಿನ ನೀನ ಬುದ್ಧ ಪಾಪ ಎಂಕಲ್ ಬಡ್ದು ಪಾಪ ಬುದ್ಧ ಪಾಪ ಅಂಕಲು ಓಕೆ ರಡ್ಡ್ ಒಂಜಿ ರಡ್ಡ್ ಬ್ಯಾಚ್ ಪೋಂಡು ಜಾತ್ರೆಗೆ ರಡ್ಡ್ ಬ್ಯಾಚ್ ಬೈಕ್ಡ್ ಬೊಕ ಒಂಜಿ ಬ್ಯಾಚ್ ಕಾರ್ಡ್ ಅಂಚ ಫೈನಲಿ ಮಾತ ರೆಡಿ ಆಯಿರು ನನ್ನ ಎಂಕಲ್ ಜಾತ್ರೆ ಪಿದಾಡ್ನಿ ಜಾತ್ರೆ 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 ನಮ್ಮ ಯೂಟ್ಯೂಬ್ ದಿಂಜ ಜಾತ್ರೆನ ದಿಂಜಿದನು ದಯಪಂಡ ಊರ್ದಾಕ್ಲೆಗೆ ಜಾತ್ರೆ ತೂವಲಿ ಪಿದೈ ಊರ್ದಾಕ್ಲೆಗೆ ಜಾತ್ರೆ ತೀಯರ್ ಇಜ್ಜತ ಐಕ್ಕೋಸ್ಕರ ಎಂಕಲಂಜಿ ಎಲ್ಲಿಯ ಪ್ರಯತ್ನ ಮಾತೆರೆಗಳಂಜಿ ಜಾತ್ರೆಯನ್ನು ತೋಜಾಗ ಒಂಚೂರು ಎಂಜಾಯ್ ಮಲ್ಪಗ ಪಂಡದು ಪಿದೈ ತಿನ್ನಕ್ಲೆ ಆಯ್ನಾತು ಬೇಗ ಊರುಗು ಬಲೆ ಜಾತ್ರೆನ ಎಂಜಾಯ್ ಮಲ್ಪಲೆ ಅಪಗಾಂಡ ಸೀದಾ ನಮ್ಮ ಮಂಜನಾಡು ಜಾತ್ರೆ ಪಿದಾಡ್ನಿ ಪಮ್ಯತ್ತಿಗೆ ಬಂದರು ಪಮ್ಯತ್ತಿಗೆ ಬಂದರು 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 ಎಲ್ಲ ಕೂರ್ತಾವ್ರೆ ರಾಪ ರಾಪ ಕೂರ್ರೆ ಕೂರಕ್ಕ ರಾಪ್ ರಾಪ್ನ ಕೂರು ಬಾ ಎದ್ರು ಬಾ ಅವ ಖಂಡ್ಯಾ ಅಂತ ಖಂಡ್ಯ ಐತ ಕೂರ್ಲೇ ತಮ್ಮ ರಾಪ್ ರಾಪ್ ಕೂರು ಎಂತ ಮಾಡ್ಕತ್ತಿ ನೀನು ಎಲ್ಲಿ ಹೋಗ್ತೀನಿ ನೀನು ಹ? ಜಾತ್ರೆ ಹೋಗತ್ಯಾ ಹೌದಾ ಓಕೆ ಹೌದಾ ಹೋಗುವ ಹೋಗಲ್ಲ ಸರಿ ಹಂಗಾರೆ ಹೋಗೋಣ ಹೋಗು ಹೋಗಲ್ಲ ಓಕೆ ತಾಗುನಾ ಒಳ್ಳೆ ಬಲ್ಲೆ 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 ಬಲ್ಲೆನಾ ಅವು ಅಂದ ಮ್ಯಾಂಚನೆ ಏತ ಕಾಡ್ತಲ್ಲ ಆತಿ ದಾದ ಅನ್ಕೊಂಡು ಕಬಟ್ ಎಲ್ಲ ಕಡಪ ಕಾಂಡೆ ಆಂಟಿ ಲೆಪ್ಪು ಮುರ್ಚಿ ಯಾಂದಿಪ್ಪೆ ನಿಕ್ಕು ತೀರ್ಜ ಪೋಯಿ ಅಡೆ ಅಡಿಕೆ ಪೋಯಿ ಸೀತ ಚಾ ಯಾಂದಿಪ್ಪೆ ಪೋಂಡು ಇದು ಚಾ ದಿಪ್ಪುನ ಅಂದಿಪ್ಪೆ ಅನ್ನ ಪೂರೈಕ ಆಂಟಿ ಲೆಪ್ಪು ಚಾ ಅಂದ ಚಾದಿಯರೆ ಪೋಯಾಗೆ ದೊಡ್ಡ ಕಾರ್ ಬೇನಂಡ ಏಕ ಚಾದಿಯರೆ ಪಯನ ಇದಿಯರೆ ಪಯನ ಇಯ ದೀತನ ಚಾಯಿನಿ ಈ ರೀತಿನ ಚಾ ಅವು ಎಡ್ಡಾತು ನಿನ್ನ ಚಾ ಆ? ಈ ರೀತಿನ ಭಾರಿ ಲಾಯ್ಕ್ ಆತನು ಚಾಯಿನಿ ಚಪ್ಪೆ ಚಾಯಲ ಮಲ್ದನ ಅವು ಏರೆಗ್ ಚಪ್ಪೆ ಚಾಯ ಏರೆಗ್ ದೊಡ್ಡಾಗ ಎಂಕ್ಲೆಗ್ ಪುರ ಚೀಪೆ ಚಾನ ಗ್ಯಾಸ್ ఎక్కువ నీకు ఎక్కువ స్లేప్ ఎక్కువ ఎక్కువ ಅವು ఎక్కువ దాని ఎక్కందದ ಏತ್ ಮಲ್ಲಾತೆ ಊರಿಗೆ ಅವ ಮಂಡೆ ತಾಗುನವ ಇತ್ತು ಟಾಪ್ಗೆ ತಾಗುನು ಮಂಡೆ ಪೂರಿಕ್ನ ಮಲ್ಲ ಅದು ರೈಟ್ ಪೋಯ್ ರೈಟ್ ಪೈ ವೈಟ್ ಪೋಯಿ ರೈಟ್ ಪೋಯಿ ನವಿಲು ಬುಲ್ತಂತ ನಾನಿ ಓ ಓಲು ಓ ಗಾಡಿ ಓ ನವಿಲ ಕಾಕಾನ ನವಿಲು ಕಾಕ ಅಂದ್ ಬಲಿಪುನ ನವಿಲು ಕಾಕ ಅಂದ್ ಬಲಿಪುನ ಗಾಡಿನ ಬುರ್ಬೇಕು ಆಮೇಟ್ ಗಾಡಿಂದ ಆಮೇಟ್ ಓಮೇಟ್ ಅವುಲತ್ತುಂಬೆ ಆಮೇಟ್ ಉಂಡದು ಹಾಂ ಆಮೇಟ್ ಉಂಡ ತೂವಡಿ ಗಾಡಿ ಮಾತ ಬರ್ಪುನ ಅಂದು ಹಾಂ ಆಮೇಟ್ ಈಮೇಟ್ ಪೂರ ತೂವಡು ಗಾಡಿ ಬರ್ಪುನ ಇಂಚಿನ ಮಿಂಚ ಕಾರ್ ಮಣ್ಣೆ ಎತ್ತು ಎಗಡ ಮಾರೆ ಹೊರಡಿಂಗ್ ಮಿನಿಚರ್ ಪೂರ ಎಣ್ಣ ಬೊಲ್ದಂಗಿ ಇಂಗ್ಲಿಷ್ ದುಂಬೆ ಕಲ್ದಾನ ಅಂದು ಎದ ಬಂಜಿಡ್ ಮಿನಿ ಓ ಮಿನಿಚರ್ ಮಿನಿಚರ್ ಇರಪ್ಪ ಶಾಲೆ ಬೋಂತಾರ ಮಿನಿಚರ ಮಿನಿಚರ್ಗೆ ಇರಪ್ಪ ಕ್ಲಾಸ್ ಬೋಂತಾರೆ ದೊಂಬು ಮಿನಿಚರ ಅವು ಬಂಜನಾಲ ದಿಪ್ಪನ ಮಿನಿ ಇಂಗ್ಲಿಷ್ ಕ್ಲಾಸ್ಗೆ ಮಿನಿ ಪೋತಾರ ಮಿನಿಚರ್ ಅಭಿಮಾನಿ ಲೆಕ್ಕ ಪೂರ ಇತ್ತ ಪನ್ಪೆ Gandhinagar. This is bakery junction. ಅಲ್ಲ ನಿನ್ನ ಅಮ್ಮನ ಅಕ್ಷಯ ಕೇಂದ್ರ ಪಲ್ಪ ಪೂರಿಕ್ ಅಮ್ಮನ ಅಕ್ಷಯ ಕೇಂದ್ರ. ಹೂ ಅವಲಮ್ಮ. ನಮ್ಮ ಎತ್ತೊಂದು ಭತ್ತ ಮಂಜನಾಡಿ ಮಂಜನಾಡಿ ಜಾತ್ರೆದಲ್ಲಿ ಎತ್ತೊಂದು ಭತ್ತ ದೇವಸ್ಥಾನ ಕರಿದು ಹಿಡಿದು ಬೊಕ್ಕದಿಕ್ಕುನು ಶ್ರೀ ಮಲರಾಯ ದೈವಸ್ಥಾನ ಮಂಜನಾಡಿ. ಬಾರಿ ಶೋಕು ಡೆಕೋರೇಷನ್ ಪೂರ ಮಲ್ದೇರು, ಬಾರಿ ಶೋಕುದ ಡೆಕೋರೇಷನ್ ಪೂರ ಆತುಂಡು. ಇಟೆ ಪುದರ್ ಕಲ್ಕಟ್ಟ ಅಂದ್. ನಮ್ಮ ಮಂಜನಾಡಿ ದೇವಸ್ಥಾನದ ಚೂರು ಮಿತ್ತದ ಜಂಕ್ಷನ್. ಅಂಚೆ ಜಾತ್ರೆದಡೆ ಬತ್ತ ಫುಲ್ಲು ಜನ ಉಂಟು, ರಶ್ ಉಂಟು. ಬೊಗ್ಗುನವಲೆ ನಮಕ್ ದೀತೆರ್ದ ಪಾಸ್ ಪಾಸ್ ಮಾಡ್ತೀಯ ಜನ. ಮಸ್ತ್ ಸಮಯ ಅನ್ನದ ವಾರಂದೆ 2 ವರ್ಷ ಕರೀಜ ಕೊರೋನಾ ಟೈಮ್ ಬೈಜದ ಜಾತ್ರೆ ಸುರಾವಡಾತಿ. ಮೂಲೊಂಜಿ ಬಂಡಿ ಉಂಡು ತುಲೆ ಮಂಜನಾಡಿ ಬಂಡಿ ಬಂಡ ಬಾರಿ ಮಲ್ಲ ಬಂಡಿ ಬಾರಿ ಪೊರ್ಲುದ. ಉಣ್ಣಣ್ಣೆ ನಮಸ್ಕಾರ. ಹಾಯ್ ಕೌಶಿಕ್. ಹೋಗ ನಮ್ಮ ಕೌಶಿಕ್ ಬಂಡದು ಎಂಗಲ್ನ ಒಟ್ಟಿಗೆ ಎಂಗಲ್ ಯಕ್ಷಗಾನವಾದ ಮಲ್ತೊಂದಿತ್ತ ಇಂಚ ಇತ್ತೆ ಪೂರ ಒಟ್ಟಿಗೆಲ್ಲ ಇತ್ತೆ ನಮ್ಮ ಒಂಚೂರು ಭಜನಾ ಕಾರ್ಯಕ್ರಮ ಮಾತ ಪೋಪೇರು ಮಾತ ಒಟ್ಟಿಗೆ ಸೇರಿದು ಅಂಚ ಅದೇ ತಬಲಡು ಒಂಚೂರು ಫೇಮಸ್ ಆತಿ ಜಾನಿ ದಾದಮ್ಮ. ಬಲ್ಲ ಬಲ ಬಲ ಇಟೆ ಬಲ ಇಟೆ ಬಲ. ಉಣ್ಣನೆ ನಮಸ್ಕಾರ. ಇತ್ತ ಬತ್ತಿನಾತ್ರಿ ಹೋಗ ವಿಶೇಷ ಮಾತ ಮುನ್ನನ್ನೆ ಡೆಕೋರೇಷನ್ ಬಾರಿ ಬಿಸಿ ಅಂತೀರಿ. ಡೆಕೋರೇಷನ್ ಬರ ಮಲ್ಪುಂಡು ಮೊಕ್ಕಲೆ ನಮ್ಮ ಬಂಡಿದ ಅದೇ ನಮ್ಮ ಊರ್ದ ನಮ್ಮ ನೀರುದ ಅಂದ 2 ವರ್ಷ ಆಂಡದ ಅಂದ ಒಂದೆ ಇಂಚ ಚಕ್ರ ಪೊಸತ್ತಿಗೆ ಈ ಸರಿ ಪಾಟ್ನಿಗೆ ಅಂಚ ಒಂಜಿ ಬಂಡಿನ ಒಂಜಿ ಬಾರಿ ಮುಟ್ಟೊಡ್ದು ಒಂಜಿ ಜಾಗ ಬರ್ತೀನಿ. ಊರು ಬರತ್ತು ಯಾನ್ ಬರತ್ತು ಅದ ಅಂಚನೆ ಆತ ನಿತ್ತೆ. ಇದು ಜಾತ್ರೆ ಆಪಿನ ಜಾಗೆ ಮಲ್ಲ ಸಂತೆಪುರ ಮಲ್ಲದಾಲ ಇಜ್ಜಿ ಸಿಂಪಲ್. ಕಟ್ಟೆಡಿ ಪಾತೆ ಉಂಟು ಫುಲ್ ಪಾತೆ ಫುಲ್ ಪಾತೆ ಪಾತೆ ಅಂಚ ಪೋಯರ ನೈತೆ ಬತ್ತನಿ ಜಾತ್ರೆಗೆ ಬೈಜೆ ಮೇರಂಜಿ ಕೇಸ್ ಆತನು ಜಾತ್ರೆ ಬಾರಂದೆ ಕಟ್ಟಾವಡು ಪಾಂತೆದ ಫೋಟೋಗ್ರಫಿ ಅವನೊಂದು ಪಾಂತೆದ ಅಂತೆದ ಫೋಟೋಗ್ರಫಿ ಅವನೊಂದು ಪಾಂತೆ ಎಂಚ ಬರ್ಪುನೊಂದು ಪೂರ ಜಿಗ್ಗಾದ ಬರ್ತಾರ ಜಿಗ್ಗಾದ ಬರ್ಕ ನಮಗೆ ಗೊತ್ತಾನ ಇರೋದು ನಮ್ಮ ಕ್ಯಾಟ್ರಿಂಗ್ ಅಲ್ಪ ಸಪೋರ್ಟ್ ಕೊರಿ ನಮಕ್ ಮದುವೆ ಮಾತನ್ನ ಓಡೆ ಬನ್ನಿ. ಸಂತೆಗೆ ಬರ್ಬೇರಾಗ್ಲಿತ್ತೆ ನಾವು ಸಂತೆಲ್ಲ ಸೇರಿ ಪನ್ಲೆ ಪನ್ಲೆ ಈರ್ ಪನ್ಲೆ ಈ ಪಟ್ಟಂ ಪೆನ್ ಕಟ್ಟನ್ ಪೆನ್ ಎಂದ ಗುಟ್ಟುರಲ್ಲ ಪನ್ಲೆ ಗುಟ್ಟುರ ಪೊಲೆ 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 ಯಾನ್ ಏರಲ್ಲ ಫ್ರೆಂಡ್ಸ್ ನಕಲೆ ಏರಾಂಡಲ ನಮ್ಮ ಬಾಯ್ಸ್ ನಕಲೆ ಕಸಿನ್ಸ್ ನಕಲೆ ಏರಾಂಡ ಅವಳು ತಿಕ್ಕುವೇರು ಪಾತೇರು ಕಂದ ಇಂದು ಪನ್ನೆಂಜ ಚಿಕ್ಸ್ ಇನಿ ಈರ್ನ ಊರ್ದ ಜಾತ್ರೆ ಅಂತ ಗಮ್ಮತ್ ಅವಡು ಈರ್ ದೆತ್ತುಕೊರುಡು ಈರ್ ಆರಡಕ್ಕೆ ಎಂಗ್ಲೆ ದೆತ್ತುಕೊರುಡು. ಬಕ್ರಿಗೆ ಹೆಂಗೆ ಐತೆ ಸೌಂಡ್ ಉಂಟು. ಎಂಗ್ಲ ಎಂಗ್ಲ ಸೆಲ್ಫಿ ಉಂಟು ಒಂಜಿ ನಿಮಿಷ. ಫಸ್ಟ್ ಎಂಕಲ ಸೆಲ್ಫಿ. ಕಪ್ಪಲ್ ಕಪ್ಪಲ್ ಕಪ್ಪಲ್. ಫಸ್ಟ್ ಕಪ್ಪಲ್ ಸೆಲ್ಫಿ. ತೂಲ ತೂಲ ಮಗಳ ಸ್ನ್ಯಾಪ್ ಚಾಟ್ ಅವಸ್ಥೆ ಅದಲ್ಲ ಸೇವ್ ಕೊರ್ಕೊಂತು ಸ್ನ್ಯಾಪ್ ಚಾಟ್ ಅವಸ್ಥೆ ಯಾನ್ ಪಾಡ್ದನೆ ಪಚ್ಚೆ ಡ್ರೆಸ್ ಆನ ನೇಟ್ ಬೈದುಂತುಲ ಗ್ರೇ. ಗ್ರೇ. ಅಂಜನೆ ಮುಸುಂಟುಲ ತೋಲ ಎಣ್ಣ ಕಲರ್ ಎಂಜಿನ ಅಂದೆ ಎಂಜಿನ ಇದು ಸ್ನ್ಯಾಪ್ ಚಾಟ್. ಡೂಪ್ಲಿಕೇಟ್. ಸ್ನ್ಯಾಪ್ ಸ್ನ್ಯಾಪ್ ಚಾಟ್ the photo ತೂದು ಮಂಗ್ಯಾ ವಚ್ಚಿ. ಮಂಗೆ ಅವರ್ ಚೇರ್ಲಾ. ಏರ್ಲಾ. ಸ್ಕಿನ್ ಕಲರ್ ಬೇತೆ ಉಪ್ಪುಂಡು ಬೊಕ್ಕ ತೂನಗ ಸ್ಕಿನ್ ಕಲರ್ ಬೇತೆ ಉಪ್ಪುಂಡು. ಸ್ಯಾಟಿಸ್ಫ್ಯಾಕ್ಷನ್ ಆತ ಮುಂದೆ ಒಲೆ. ನಾಯಿ ಪುಚ್ಚೆ. ನಾಯಿ ಪುಚ್ಚೆ. ಜಾತ್ರೆ ಗಮ್ಮತ್ತಿದ್ದೆ ಜಾತ್ರೆ. ಜಾತ್ರೆ ಗಮ್ಮತ್ತು ಎನ್ನ ಇಲ್ಲಡೆ ಅತ್ತಿ ಬಟ್ಟೆ ತೋಡತ್ತಿ ಮೂಲು ಊರು. ಮೂಲ ಗಮ್ಮತ್ತು ಇಜ್ಜಿ ಇಲ್ಲಡೆ ಕೊಡತ್ತಿ. ಇಲ್ಲ. ಎಂಕಲ್ ಇಲ್ಲಡೆ. ಅತ್ತೆ ಮೂಲು ಸುರು ಇತ್ತ. Ice cream ice cream. Ice cream. Ice cream ಉಂಡದ ಇಜ್ಜವ ಐಸ್ ಕ್ರೀಮ್ ಇಜ್ಜವ. ಐಸ್ ಕ್ರೀಮ್ ಉಂಟು ದೆತ್ತೋರ್ ಬರತ್ತೆ. ಎತ್ತೋರೆ ದಿಕ್ಲೆ ಕೈ ಧರ್ಮಗುರು ಬಿಡಿ ಧರ್ಮಗುರು ಬಿಡಿ. ಕಾಸಿ ಇದಲ್ಲ ಪಲ್ಲೆ ಪಲ್ಲೆ. ದೊಡ್ಡ ಆಫರ್ ಪೋಣಗ ಪೋಣಗ. ಐಸ್ ಕ್ರೀಮ್ ತಿಕ್ಕಂಡಿ. ಪೋಣಗ ಐಸ್ ಕ್ರೀಮ್ ಒಂಜಿ ಸೆಟ್ ಅಂದೆ ದೊಡ್ಡಪ್ಪ ದೆತ್ತು ಕೊರ್ಪ ಅಂತೀರಿ. ನಮ್ಮ ಸಂತೆ ದೆಪ್ಪುಗ ಗಾಯ್ಸ್ ಬಲೆ. ಅಕ್ಕಲ್ ಸಂತೆ ಪೋತೀರಿ. ಅಕ್ಲೆ ಸಂತೆ ನಾಡೊಂದು ಸಂತೆಗೆ ಹೋಗಿ. ಸಂತೆ. ದೇವಿ ಈರುಳು ಹಾಗೆರಡು ಅವೆಡ್ಡ ಪದ್ಯ ಅದ. ನೀವು ಕಾರ್ತಿಕ್ ಅಕ್ಲ ಹೋದ ಅಂಗಡದಲ್ಲೇ ಪೊಗ್ಗುದ ಒಳ್ಳೆ. ನೂರು ಹಲೋ ಎಷ್ಟು ಕೆಜಿ ತಿಕ್ಕೊಂಡಿದ್ದೀರಾ? ಅಲ್ಲ ತಿಕ್ಕೋ ನಾಡೊಂದು ಇಲ್ಲ ತಿಕ್ಕೋದಿದ್ದೀಗ. ಎಣ್ಣೆ ಎಣ್ಣೆ ಓಡು ಕಮ್ಮಿದೆ ರಡ್ಡು. 10 ರೂಪಾಯಿಗೆ. ಕಮ್ಮಿದೆ ರಡ್ಡು ಇಲ್ಲ ಕ್ಲಿಪ್ ಬರಲಿ. ಓ ಚೊರಪಟ್ಟು ಚೊರಪಟ್ಟು. ಮಾಡ್ಲಿ. ಇರು ರಡ್ಡು ಚೊರೆ ಅಂಪ್ಲೆ ಯಾರು ನೋಡಿ. ಗಾಡಿ ತರ ಉಡಚ್ಚಿ. ಅದು ಕಾಸ್ಟ್ಲಿ ಆಯ್ತಾ? ಏತಿ ಏತಿ ಏತಿ. 10 ರೂಪಾಯಿಗೆ ಒಂದೊಂದು 10 ರೂಪಾಯಿಗೆ ಕಾಸ್ಟ್ಲಿ. ಇದು ದುಮ್ಮುದ ಓಬಿರಾಯಣ ಕಾಲತ್ತಿ. ಮತ್ತೆ ಐಕ್ 10 ರೂಪಾಯಿ ಐಕ್ 10 ರೂಪಾಯಿ 10 ರೂಪಾಯಿ ಅನ್ನೋದು ತೊಂದರೆ ಇಜ್ಜಿ. ಕಮ್ಮಿ ಅಂಡು ಕಮ್ಮಿ. ಹೆಚ್ಚದೆ. ರಡ್ಡ. ಪ್ರಮಿಲತ್ತಿಗೆ ಮಲ್ಲಿಗತ್ತಿಗೆ ಜ್ಞಾನ ದೆತ್ತು ಕೊರ್ಪೆ ಬಂತೆ ಅಂಚಾರು ಮೂಲಿತ ಕೇನೊಂದು ದಾದ ಬರುದು ಪೂರ ಆಯ್ಬೇಕದು ಒಂಜೆ ಬಂದಿನಿ ಯಾನ್ ಬಂದಿನಿ ಒಂಜೆ ತಿಂಜ ಹೋಲು. ಹಾ 20 ರೂಪಾಯಿ 20 ನೀರಡ ಬರೋದು ಬಿಚ್ಚಿ. ಅತ್ತಿ ನಿಖಿಲ್ ಪೂರ ಜಾತ್ರೆ ಸ್ವಲ್ಪ ಬೋದು ಇಂಚಿನ ಪೂರ ದೆಪ್ಪ ಓಡ್ಲವು. ಮೊದಲು ಮಾತ್ರ ಜಾತ್ರೆ ಪೋದು ದೆತ್ತೆತ್ತು ಒಂಜಿ ಅಂಗಡಿ ಮಾಡ್ತೇನೆ. ತೋನಲ್ಲ ಮೂಲು ಮೂಲೆ ಮೂಲು ಫ್ಯಾಮಿಲಿ ಮಾತೊಟ್ಟಿಗೆ. ಚೈತ್ರತ್ತಿಗೆ. ಏನೇನು ಇದೆಲ್ಲ ಬೈದಿರೋದಾಂಡ ಮತ್ತೆ ಮುಟ್ಪಾಲ ಅಡಿಗೆ. ದೊಡ್ಡ ಮಾಮ ಭಯಂಕರ ಫೇಮಸ್. ಅಂತ ಒಂದು ಪ್ಲೇಸ್ ಸಪೋರ್ಟ್ ಪಾಡು. ಸರಿ ಸರಿ. ದೂಲೆ ದೂಲೆ ಒಂಜಿ 10 ರೂಪಾಯಿ ಒಂಜಿ ನೆಕ್ಕಿಂಜ ಲಿಫ್ಟಿಗೆ 20 ರೂಪಾಯಿ. 20 ರೂಪಾಯಿ ಶೃಂಗಾರ ಲಾಲ್ ಗಂಧ. ಲಾಲ್ ಗಂಧ ಇಲ್ಲ ಗಂಧ ಎತ್ತು ಅಂತ. ಅಂದ ಕೊಂಚೂರು ಕೆಂಪುದ ಪೊಡಿ ಬಾರ್ದು ಬರ್ತಾವೆ. ಆರು ಆರು ತಪ್ಪದು ಮೂರು ಆರು. ಮಲ್ಲಿಗತ್ತಿಗೆ ಒಂಜಿ ಕೆಬಿ ಬೋಡಿಗೆ ಒಂಜಿ ಕೆಬಿ ಕೊರ್ಲೆ ಮೇರೆ ಒಂಜಿ. ಇರೆಗೆ ನೋಡಿ, ಇರೆಗೆ ನೋಡು, ಇರೆಗೆ ಬಾರಿ. ಅಂದು ನೆತ್ತ ಅಂದು ಇಜ್ಜಿ ಕಲ್ಲಿಜ್ಜಿ. ಕಲ್ಲೆಜ್ಜಿನ ಅವಲುಂಡು ಆ ಮೇಟುಂಡು. ಕಲ್ಲು ಇದು. ನೆತ್ತನೆ ಬೇತೆ ಉಂಡೆ ಇಂಚಿತ್ನಾನೆ. ಬೇತೆ ಕೊಲ್ಲು ಕಲ್ಲುಂಡವ. ಜಲ್ಲಿಗಲ್ಲ ಅಕ್ಕ, ಜಲ್ಲಿಗಲ್ಲ, ಜಲ್ಲಿಗಲ್ಲ. ಆಯ್ತಾ ಸ್ಟೋನ್ ತುಲ. ಮಕ್ಕಳು ಕಲ್ಲು ಮಾತನಾಡೋದು ಏತು ಬರ್ತಾರೆ. ಇರೆಗೆ ಅದೇ ಕಲ್ ಬೇಡ. ಮುಗಿನೆ ಈರ್ನಾಂಡ. ಈತೆಲ್ಲ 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 ಕ್ಲಿಪ್ಪುನು ಓಟಿ ಪಾಡು ನಮ್ಮ ದೇವರಿಗೂ ಸಿಮ್ಮೆಗೆ ಪಾಡಲ್ಲ. Tools and equipments ಮಕ್ಕಳೇ ಜಾಸ್ತಿ. ಭಯಂಕರ. ಇದಿಂಗೆ ಕಲ್ಲು ದಿಕ್ಕಿಜಾ ಸರ್? ಆಯ್ತು, ಇಯರಿಂಗ್ಸ್ ಕಲ್ಲಿಚ್ಚಿ ಬಿರ್ಕದು. ಬರ್ಚಾ? ಕಲ್ಲಿಜ್ಜಿಗೆ. ಕಲ್ಲಿಜ್ಜಿ ಬೋತುಂಡು. ಬರ್ಚಾ ಕುಕ್ಕು ಅಲ್ಲ, ಕುಕ್ಕು ಎತ್ಕೋರೆ ಇಂಕೊಂಜಿ ಯಾಪಲ ಬೊಡೆದಿಯಗೆ ಎನ್ನತ್ತೆ ಕಂಡನೆಲ್ಲ ಕೇನು ಒಂಜಿ ಕಂಡನಿಗೆ ಏನೇನ ಎತ್ಕೋರು ಕುಕ್ಕು ತೆತ್ಕೋರು. ಏನಂದಿಲ್ಲ ಕರ್ಬಿಡೆ. ಕುಕ್ಕು ತೆತ್ಕೋರ್ದಿ, ಕುಕ್ಕು ತಿಂದ್ರೆ ಆಸೆ ಆತು ನಿಂಗೆ. ಯಾಪಲ ಪೊಣ್ಣುಲೆ ಕಾಪಿನಿ ಎಂಕ್ ನಾನುಲೆ ಕಾತೀನಿ. ಅಮ್ಮ ಬರ್ತಿದ್ದಾಳೆ. ಇದು ಯಾರು, ಇದು ಯಾರು, ಇದು ಯಾರು ಪೊಂಜವು, ಇದು ಯಾರು ಮಾರ ಪೊಂಜವು? ಅಂಚಂಜಿನ ಗೂಗುಲ್ ನಾನು ಉಂಡ ತುಲ. ದೂರ ಫಿಕ್ಸ್ ರೇಟ್ ಇರೇ ಹೋಗ್ಬೇಡ ಎತ್ತನ. ಅವ್ಯಾವೆಲ್ಲ ಪೂರೆಗ್ಲ ನೂತನ ಅಲ್ಪ ಓಲ ದೆಪ್ಪೊಲಿ ಫಿಕ್ಸ್ಡ್ ರೇಟ್. ನೂತನ ಜಾಸ್ತಿ ಆಗಿದೆ ಕಬಾಬ್. ಅವು ನಮ್ಮ ನಮ್ಮ ದೆತ್ತೊನ್ನೆ ಆಲೋಚನೆ ಅಂತಾರೆ, ದೆತ್ತೊನ್ನೆ ಆಲೋಚನೆ ಅಂತಾರೆ. ಬೋಡ ಬಚ್ಚ ನಾಲ್ಕು ಹಬ್ಬ ಉಂಡಲ್ಲಿ ಉಂಡ ನಿನ್ನ ಬುತ್ತಿ. ಹೌದು, ಗೊತ್ತಾ ನಂದಾಯ್ತು. ಒಂಜಿದೆ ತೊನ್ನು ಚೌ. ಪೇಪರ್. ನೂತನ ಅಲ್ಪ ಜಾಸ್ತಿ ಅಲ್ಲ. ನೂತನ. ಪೂರ ಒಂಜಿ ಫಿಕ್ಸ್ ರೇಟ್. ಅಣ್ಣ, ನೆಕ್ ಒಂಜಿ ಸಿಂಗಲ್ಗೆ ಆಯ್ತು. ಬಚ್ಚಾವು 100 ರೂಪಾಯಿ ಲೆಸ್ ಉಂಡೆ. ಮುಲ್ಲರಾಜು 100 ರೂಪಾಯಿಗೆ ಕೊರ್ಪಾರೆ. ಈ ಪೊಂಜು ವಾ ಚೊರಪಟ್ಟಿಯ ಪೊಟಾಟೊ ರೋಲ. ಅವಾಗ ಟಿಪ್ಸ್ ಬಲೆ ಟಿಪ್ಸ್. ಒಂಜಿ ಪೊಟಾಟೊ ರೋಲ್ ಪಿದಾಯ್ ಗೊತ್ತುದಿಲ್ಲ. ಬೆಚ್ಚ ಬೆಚ್ಚಂಡ ಏತು ಬೋಡು ನಾಲ್ಕು ಬರ್ಚಿ ಒಂಜಾವ ರಡ್ಡು ದೇತನ ನಿಕೈ ರಡ್ಡು ಕೊರ್ಲಿ, ರಡ್ಡು ಕೊರ್ಲಿ. ಅಪ್ಪ ಒಂಜೆ ಒಂಜೆ. ಹಾಂ, ರಡ್ಡು ಬೇಡ ಮಾಡ. ರಡ್ಡಿಗೆ ಅವೆ ನಿಕ್ ಬೇಡ. ಪೂರಿ, you want potato roll? Potato roll you want? You want? Potato ರೋಲ್ಗೆ ಬಾ. You want this like potato roll? ಬೇಡ ಬೋಡ ಬೋಡ ಇಂಚಿನ ಬಂದ. ಓ ಪುನೀತ್ ಬಾಯ್, ಪುನೀತ್ ಬಾಯ್ ಬರ್ತಾರೆ, ಪುನೀತ್ ಬಾಯ್. ಪೊಟಾಟೊ ರೋಲ್ ಐವ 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 ಐವ. ಪೊಟಾಟೊ ರೋಲ್ ಪಾಂತ ಮಿಕ್ಸ್ ಆದಿಪ್ಪ ಅಂದ. ಪೊಟ್ಯಾಟೊ ಮೇರೆಗೆ potato roll half ಬಾಯ್ಲಿಗೆ. ಅಂಚ. ಅದೇ ಜಾಸ್ತಿ ಮೇರಲ್ಲಿ. ಅಂಚ ಬರಿಜ್. ಕರೆಂಟ್ ಚಾವಚಿಗೆ. ಜಾಸ್ತಿ ಕರೆಂಟ್ ಚಾವಚಿ ಅಗ್ಗೆರ ಬಂಗ ಮಣಿಯಲ್ಲಿ. ಕರೆಂಟ್ ಚಾವಚಿಗೆ. ಚರ್ಮುರಿ ಅನ್ನ ಸೈಡ್ ಹಿಡಿದು. ಚರ್ಮುರಿ ಮೂಲ ಕೊರ್ಪೆ ಇರು ವಯಸ್ಸು వచ్చి. ಈ ಪೊಂಜ ವಯಸ್ಸಾತ. ಈ ಕೊಂಜು ವಯಸ್ಸು. ಆ ಪೊಂಜ ವಯಸ್ಸಿಲ್ಲ ಕೊರ್ಪಿನ. ಚರ್ಮುರಿ G G G ಆರೆ ಕೊರ್ಪೆರಿಗೆ. ಅರೆ ಕೊರ್ಪೆ. ಓಕೆ. ಆರ್ ಪಂತೀರ್. ಓಕೆ ತಾ. ಇಲ್ಲಿ ಗೋಬಿ ಇಂಬೇರಿಗೆ. ಪಂತತ್ತ. ಯಾನು ಬಡ್ಡವಿ. ಈ ಎದೆ ರೂಪಾಯಿ ಪಂತತ್ತ. ಇದೇ ಮಾಮೂಲಿ ಲೆಕ್ಕ ಉಂಟು. ಮಾಮೂಲಿ ಲೆಕ್ಕ ಐಸ್ ಕ್ರೀಮ್, ಐಸ್ ಕ್ರೀಮ್. ನಮ್ಮನೆ ಪನ್ನಡ. ಮಾಮೂನ ಲೆಕ್ಕ ಉಂಡಿಗೆ. ಮಾಮ ಒಲ್ಲೇರು. ಆರು ಕೊರಿಯರ್ ನಿಕ್ಲ ತಿಂದರೆ. ಲಾಸ್ಟಿಗೆ ಫೈನಲ್ ಟಚ್. Final touch. ಆಸೆ ಕುದಾಲ್ ಬಗ್ಗೆ ಆರೆಡ್ ಗಡ್ಬಡ್ ತಿನ್ಪ ದೆತ್ತದು ಗಡ್ಬಡ್ ತಿನ್ಪ. Cheese cheese minus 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 ಒಂದು ಒಂದು ಕಮ್ಮಿ ಆಗಲಿ. ಜಾಸ್ತಿ ಖಾರ ಅನ್ಕೊಡ್ತೇವೆ. ಉಂಡು ಬಾಯಿ. మెల్లకొండల బూరంతే. ಮಯೋನೈಸ್ ಒಂಜಿ ಏರೆಗ್ಲ ತಾಕೋಚಮ್ಮ ಅವ. ఓ. ಕೊರ್ಪೇರಿ ನಲಿಪರ್ಚಿ ಅಲ್ಲ ಅದೇ ದೇತಲ್ನೆ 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 ಹಾಂ ದೇತಲ್ನೆ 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 ಕೊಡಿರ್ದು ಕೊಡಿರ್ದು ಇಬ್ಬರು ಬೆಚ್ಚ ಬೆಚ್ಚ ಉಂಟು ಎಡ್ಡುಂಡು ಹಾಂ ಅಲ್ಪ ಹೋಯ್ತುಂದಲ್ಲ ಅವು ಒಂದು ಪೇಸ್ಟ್ ನೆತ್ತಿ ಕಾಲ್ಗೇಟ್ ಟೇಸ್ಟ್ ಹೋಯ್ತೆ ಕಾಲ್ಗೇಟ್ ಪೂರಿ ಪೂರಿಗೆ ಆಸೆ ಅವನು ತೋಲಾಗೆ ಪೂರಿಗೆ ತೂಪಿಂದಲಾಗೆ ಪೂರಿಗೆ ಆಸೆ ಅವನೊಂದು ಅದ ಪೂರಿಗೆ ಪೂರಿಗೆ ಆಸೆ ಅವನೊಂದು ಎಟ್ಟುಂಡ ಬಾರಿ ಖುಷಿ ಆತ ನಂದು ಎಟ್ಟುಂಡೆ ಟೇಸ್ಟ್ ಆತನ ಯಾಕೆ ಎಟ್ಟುಂಡ ಬಾಕಿ ಆತು ಸೈಲೆಂಟ್ ಎಟ್ಟುಂಡ ಸೈಲೆಂಟ್ ಯಾರು ಬೆಡಿ ಬಿಡ ಏನತ್ತ ಅಂದ ಅವೇ ನಿಂಗೆ ಕೋಡಿಪದಿಯರ ಡ್ಯಾಮ್ ಬ್ರೋ ಏರ್ದಾಕೊಂದು ಅಲ್ಲ ಅಲ್ಲ ಚೈತ್ರ ದಕ್ಕದೆ ಚೈತ್ರ ಊರೊಡಿತ್ತು ದಕ್ಕನ ಬೇಕಾಗಿ ಚೈತ್ರ ದಕ್ಕದೆ ದಕ್ಕ ಚೈತ್ರ ಕಮ ಊರ್ದು ಅರೆ ಮನಸ್ಸೇ ಬರ್ಬೇಕು ಬುಡೊಡ್ಚಿ ಬುಡೊಡ್ಚಿ ಗೇಮ್ ಸ್ಪಿರಿಟ್ ಆಹಾ ಫುಲ್ ಆವಡಿದ್ದು ಲಾಸ್ಟ್ ಹಾಂ ನಿಕಲ ಅಣ್ಣ ಗೋಪದು ಪಾಡು ಪಾಡು ಆಹಾ, ಮೆಲ್ಲ ಪಾಡು ಮೆಲ್ಲ ಪಾಡು ಜವನ್ಯ ಮೆಲ್ಲ ಪಾಡವಾ ಹತ್ತು Side ಪಾಡ್ಲೆ. ಪತ್ತದ ಇರೋದು ಪಾಡು ಒಂಜಿ ಅಂಕೋ ಒಂಜಿ ಅಂಕೋ ಒಂಜಿ ಪಾಡಿ ಪಾಡು ಹಾಂ ದಕ್ಕೆ ಅಲ್ಲಿ ಕೊಯ್ಪೆ ಇರುತ್ತೆ ಹೋಯ್ಪೆ ಹೋಯ್ಪೆ ಹೋಯ್ ಮೂರ್ದು ರಾತ್ರಿ ಓ ಪೋಂಡು ಅವ ಅರ್ಜಿಗೆ ಬೋದು ಪೂರ ಬೋಂಡು ಪೂರ ಪೋಂಡು ಪೂರ ಬೋಂಡು ನಮ್ಮ ಒಂಜಿಲ್ಲ ಒಂಜಿರೋ ಲೋನ್ ಉಂಡೆ ಮೆರನೆಟ್ ಇಜ್ಜ ಏತೋ ಮುಜೆ ತಾನೆ ಇಂಜಿ ಬಡ್ಡಿ ಕಟ್ಟು ವೆಯ್ಟ್ಲೆಸ್ ಹಾಂ ಬತ್ತನ ಇದು ಬತ್ತನಲ್ಲ ಪೋಯಿನಿ ನಾನು ಇರುವಲ್ಲ ಹೋಯಿನಿ ನಾನು ಲಾಸ್ ಉಂಟು ದಕ್ಕೆ ದಕ್ಕಮಿ ಐವ ಬರೋಡು ಐವ ದಕ್ಕೆ ಏರ್ಲ ದಕ್ಕೆ ಐವ ಐವ ಬರೋಡು ಅಯ್ಯೋ ಆ ಬೂರ್ದು ನೂದೆತ್ತ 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 ಫಾಡಿ ಫಾಡಿ ಎಬೆ ಆನಮ್ನೆ ಇರ ಆತ ಬೆಚ್ಚರ ವಾಡ್ನ ಬೂರು ಹೋಕ ಎಂಗಲ ಬಿಳಿ ಬರ್ತನೆ ಬಿಳಿ ಬಿಳಿ ನಾನೇ ಬಿಳಿ ಅವು ಚೋಲಿಗೆ ಇದ್ರೆ ತೂಲೆ ಸರಿ ಆ ಚೋಲಿಗೆ ಇದ್ರೆ ತೂಲೆಗೆ ತೆರಸಿದ ಕೊರಿಯರ್ ಪಾಡಿ ಸ್ಪ್ರೈಟ್ ಉಂಡು ಬೂರಡು.